Spread your wings and fly, go! ಹಾಯ್ ಫ್ರೆಂಡ್, ವೆಲ್ಕಮ್ ಬ್ಯಾಕ್ ಮೈ ನ್ಯೂ ವ್ಲಾಗ್. ಎಂಚೋಲ್ಲರು ಮಾತೆರೆಗ್ಲ ಸುರುಕಾದ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ. ಅಂಡ್ ದೂರ ಪಿದಾರ್ದಿನ ಪಂಡ ಬೊವಿನ ಸ್ಕೂಲಿಗೆ ಪಾರುಂಡು ಅಲ್ಲಿಗೆ ಡಾನ್ಸ್ ಉಂಟು ಸ್ಕೂಲುಡು ಅಂಚ ಅಡೆ ಪೋಪುನು ಅಪ್ಪುಲ್ನೆ ತೊಂದಿತ್ತ ಈಕೋಸ್ಕರ ಎಂಕುಲು ಪಿದಾರ್ದಿ ನೀನು ಬೊಕ್ಕ ಅಂಡ ಎನ್ನ ಸ್ಕೂಲುಗ್ಲ ಪೋಡುಂದಿತ್ತೆ ಅನಕ್ ಚೈಲ್ಡ್ಹುಡ್ ಕಲ್ದಿನ ಸ್ಕೂಲಿಗೆ ಪೋಡೊಂದು ತೂಕ ಎಂಕ್ ಅಲ್ಪ ಅಲ್ಲ ಸ್ಕೂಲುಡು ಬೇಗ ಅಂಡೆ ಅನಲ್ತುಡ್ದು ಅಡೆ ಪೋಪುನು. ಕೊರೋನಾಡ್ದು ಪಂದು 2 ವರ್ಷ ಶಾಲೆಗೆ ಪಾರ ಆಯ್ತು ಪ್ರೋಗ್ರಾಮ್ ಪ್ರತು ಯಾರ ಮಸ್ತ್ ಮಿಸ್ ಆತಂಡು ಲೇಪಂಡು ಅಲ್ಪ ವರ್ಷಲ ಜೋಕುಲ್ನ ಈ ಡಾನ್ಸ್ ಪ್ರೋಗ್ರಾಮ್ ಅವು ಒಂದು ಪೂರ ತುಯ್ಯರುಂಡತೆ ಮಸ್ತ್ ಶೋಕ್ ಆಪುಂಡು. 2 ವರ್ಷ ಮಿಸ್ ಆಂಡವು ಏನು ಮಿಸ್ ಮಲ್ಪುಜಿ ಇಂಡಿಪೆಂಡೆನ್ಸ್ ಡೇ ನೀ ಏನು ಓಲಿತ್ತನಲ್ಲ ಸ್ಕೂಲಿಗೆ ಒಂಜಿ ಪೋಂದಿತ್ತೆ. ಈ ಸರ್ತಿ ಮಲ್ಲೇಜಿ ಏನು ಇಡ ಪೋಂಡಲ್ಲ ಸ್ಕೂಲ್ ಆಯ್ತು ಇದು ಪಂಡಲ್ಲ ಈ ಸರ್ತಿ ಇಲ್ಲ ತೂಡು ಎಡ್ಡೆ ಪ್ರೋಗ್ರಾಮ್ ಉಂಡು ಪನೊಂದುಲ್ಲ ಎಡ್ಡೆ ಪ್ರೋಗ್ರಾಮ್ ಉಂಡು ಈ ಸರ್ತಿ ಮೊಲ್ಲ ಸ್ಕೂಲಿಗೆ ಪೋಯಿ ಬಲೆ ನಮ್ಮ ಪೋದ್ ಬರ್ಕ ಮೊಲ್ಲ ಸ್ಕೂಲ್ಗೆ ದಾದಾಪುರ ಪ್ರೋಗ್ರಾಮ್ ಉಂಡು ತೂದ್ ಬರ್ಕ. School attention. School standing please. School attention. I humbly request Reverend Sister Archana and Reverend Sister Veronica to escort the dignitaries along with the band to the ambience. School band attention. Guard of honor, parade, मेहमान के लिए जनरल सैल्यूट. To hoist the flag and I request all the dignitaries to join. As the flag is hoisted, let us salute, sing national anthem and flag song. National salute. Order. All the dignitaries to come forward to receive the salute from the students. School attention. School standards. School attention. By the left, quick march.
spirit of patriotism. After the independence, Pandit Jawaharlal Nehru became the first Prime Minister.
ಪದ್ರಡಾಂಡು ಬತ್ತ ಇತ್ತೆ ಬತ್ತದ ರೀಚ್ ಆಯ್ನ ಆತ್ರೆ ಇಲ್ಲಾಗು ಪದ್ರಡ್ ಕಾಲ ಅಂಚಾದುಪ್ಪು ಏನ್ ಚೇತು ಪ್ರೋಗ್ರಾಮ್ ಮರ ಮಸ್ತ್ ಶೋಕಿತ್ತನ್ ಮಾತ್ರ ಒಂಜೆಂತುನಾಗ ಒಂಜಿ ಬರ್ರೇನೆ ಮನಸ್ಸ ಒಂದಿ ಜಡ ಆತ ಶೋಕಿತ್ತನೆ ಮಕ್ಳ ಪ್ರೋಗ್ರಾಮ್ ಪೂರ ಮಸ್ತ್ ಶೋಕಿತ್ತನೆ ಸ್ಕೂಲ್ದ ಬೊಕ ಏನಿಲ್ಲ ಜೋಕುಲು LKG UKG ಜೋಕುಲು ಇರ್ತೆ ಅಕುಲು ಡಾನ್ಸ್ ಮನ್ಪುಲಂತ ಒಬ್ಬ ಪಂಡ್ರನೆ ಜಕ್ಲು ಪಂಡ ಅಕುಲು ಎಂಚ ಮಂತನಲ್ಲ ಶೋಕೆ ನಿಕ್ಲೆಗ್ ತೂನಾಗನೆ ಒಂಥರ ಆ ಜೋಕ್ಲಿನ ತೂಕ ಅಂದ ಐಕ್ ತಕ್ಕ ಮಿಸ್ ಒಂಜಿ ಸೈಡ್ ಉಂಟು ಒಂದು ಪಂದು ಕೊರ್ಪುನ ಪುರೊನ್ನತೆ ಹೌದು ಆದನಪ್ಪ ಅವು ಹೆಂಗ್ ನಮ್ಮಲ್ಲ ಇಲ್ಲಿಯಾರ್ದಿಂಚಲ ಅವು ತೂ ಒಂದು ವೈದಿನ ದಾಯಪಂಡ ನಮ್ಮಲ ತುಲೆ ನಮ್ಮ ಇಲ್ಲಿ ಒಪ್ಪನಾಗಲ್ಲ ನಮ್ಮೊಂಜಿ ಡಾನ್ಸ್ ಮಲ್ತೊಂದು ಉಪ್ಪನಾಗ ನಮ್ಮ ಮಿಸ್ನ ಒಕ್ಲು ಸೈಡ್ ಉಂಟೊಂದು ಇಂಚ ಅವರ ಕಲ್ಪದ ಕೊರ್ಪುನ ಖುಷಿ ಆಪುಣ ವರ ಇನ್ ಪ್ರತೂನಾಗ ಎಂಕ್ ಎನ್ನ ಚೈಲ್ಡ್ಹುಡ್ ನೆನ ಬರೋಂದಿತ್ತನ ಇನ್ ಪ್ರತೂನಾಗ ಮಸ್ತ್ ಖುಷಿ ಆಂಡ್ 2 ವರ್ಷ ಆದಿತ್ತನ್ ಇಂಡಿಪೆಂಡೆನ್ಸ್ ಬೊಕ ಇಂಚ ಕಲ್ಚರಲ್ ಪ್ರೋಗ್ರಾಮ್ ಪೂರ ತೂವಂದೆ ಮಸ್ತ್ ಸಮಯ ಆದಿತ್ತನ್ ಈ ಡಾನ್ಸ್ ಪ್ರೋಗ್ರಾಮ್ ಅವು ಒಂದು ಪೂರ ಶೋಕಿತ್ತನ್ ಮಸ್ತ್ ಶೋಕಿತ್ತಂಡ್ ಒಲ್ಪಲ ಟೈಮ್ ಪುರದಾಲ ವೇಸ್ಟ್ ಮಲ್ದಿಜೇರ್ ಫಟಾಫಟ್ ಅಂಚ ಮಲ್ತೊಂಪೋದೇರ್ ಪಂಡ ಒಂಜಿ ಮುಗಿನಾಗಿನೆ ಒಂಜಿ ಮುಗಿನಾನೆ ಒಂಜಿ ಪ್ಲಾನಿಂಗ್ ಪೂರ ಎಡ್ಡೆತ್ತನ್ ಸೂಪರ್ ಇತ್ತನ್ ಪ್ರೋಗ್ರಾಮ್ ಪೂರ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಅಲ್ಪ ಪೋದು ದೊಂಬಿತ್ತಂಡ ಆಣ ಮಲ್ಲೆಜ್ಜಿ ಪ್ರೋಗ್ರಾಮ್ ತೋಂತಿಲಕನೆ ನಿಕ್ಲೆಗ್ ದೊಂಬುದ ಪೂರ ಗೊತ್ತುಲ ಆಯ್ಜವು ದೊಂಬುಂಡು ದಾದಂದು ಒಂಜೊಂಜಿ ಪ್ರೋಗ್ರಾಮ್ ಅವನ್ ಪೋಯ್ಲಕನೆ ನಮ್ಮಲ ತೋಂದು ಪೋಂದಿತ್ತ ಗೊತ್ತಾಯ್ಜವು ನಿಕ್ಲೆಗೆ ಇನ್ನಿತ ವೀಡಿಯೋಸ್ ಲೈಕ್ ಆದಿತ್ತನ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗ್ ಮತ್ತೆ ರೆಗ್ಲ ಕೊಡೋರ ಒನ್ಸ್ ಅಗೇನ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಪನ್ನೊಂದು ಎನ್ನ ಈತ ವ್ಲಾಗ್ ನಾನು ಇಡೀಗೆ ಹೆಣ್ಮಲ್ ತಂದುಲ್ಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಬಾಯ್